ಹಾಯ್ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಎಂಕುಲೆನಿ ಮೀನ್ ಪತ್ತರೆ ಪೋಂದುಲ್ಲ ಏತ ತಿಕ್ಕೊಂಡು ಗೊತ್ತುಜ್ಜಿ ತೂಕ ದಾದಾಪುಂಡು ಪಂದು ತೂರಿ ಮುಂದೆ ಕಣ್ಣು ಪುಲಿ ನನ್ನ ಓಡಂದು ಮುಚ್ಚಿಪೋಯ್ ತೂರಿ ಮುಂದೆ ಒಂದು ಶಾಲೆ ನೀನು ಕೈ ಕೆತ್ಕೊಂಡು ಬಂದೆ ಮತ್ತೆ ಎಲ್ಲೂ ಬರಂಡು ಇಂಚೀಗ ಅದು ಪೋಳು ನಾಯಿಂದು ಅಗ್ಗನತ ಬಕ್ಕ ಅಡೆ ಹೋದ ನಾನು ಗಿಡ ಅಂತ ಒಲ್ಪಡ್ದೆ ಪೋಪಿನಿ ಇಂಚಿದ್ದ ಸ್ವಲ್ಪ ನಿಂಗೆ ಗೊತ್ತುಂಡ ಏನಲ್ಪ ನಿಜವಾದಲ್ಪ ಪೋಪಿನಿ ದೂರವು ಕೈತಲೋ ಪೋಯ್ ಒಲ್ಪಲ ತುಲೆ ಮುಲ್ಪ ಬತ್ತ ಮುಲ್ಪ ಕಟ್ಟೆ ಕಟ್ಟೆದ ನೀರು ಪೂರ ಸ್ಟಾಕ್ ಉಂಡು ಅಲ್ಪನೆ ಕಟ್ಟೆ ಕಟ್ಟೆ ನೀರು ಸ್ಟಾಕ್ ಉಂಡು ಮುಲ್ಪ ಅಂದ ಹಾಕೊಂತಾರೆ ಸೌಂಡಿಗೆ ಕೋಡಿಗೆ ಹಾಕೊಂಡು ಮಾರೆ ಜೀವ ಕುಂಬರುಂಡು ಮೊಬೈಲ್ ಮೇಲೆ ಬುಂಡ ಏಯ್ ಅಂದ ಕೂಲಿ ಎಂಕು ಕೋಡಿಗೆ ಹಾಕೊಂಡು ಮೊಬೈಲ್ ಕೈ ಬತ್ತೊಂದು ಮೊಬೈಲ್ ಬತ್ತೊಂದು ಕೋಡಿಗೆ ಹಾಕೊಂಡು ಮಾರೆ ಗಟ್ಟಿ ಬತ್ತೊಂದೆ ಮೊಬೈಲ್ ಜೀವ ಕುಂಬರುಂಡು ತುನಗಡೆ ಎಡ್ಡೆ ನೆಡ್ದಕ್ಕದು ಗೊಬ್ಬು ಕಾಣ ಆಶೆ ಹೋಗ್ಕೊಂಡು ಅಲ್ಲ ಇಂಚಂಡು ಇವರೆ ಬಾರಿ ಖುಷಿ ಆಗ್ತದೆ ಹಾಂ ತರುವ ಅವಂಚಿನ ಪಾಚಿ ಅದು ಒಂದು ಕೆಸರ ಫುಲ್ಲು ನಮ್ಮ ಕಾರ್ದು ಅಲ್ಲದೆ ಬರ್ತಾರೆ ಮೀನು ಬರ್ತಾರೆ ಮುಲ್ಪ ಗಂಜಿ ಮೇನ ಪೆಣ್ಣ ಕಾಲ್ ಬೈದ ಅಂತ ಪಾತೆ ಬಂದಲ್ಲ ಓದೇ ಮರೆಯಲ್ಲ ದಿಂದಿಲ್ಲ ಮುಲ್ಪನೆ ನೀರು ಅಲ್ಲ ಇದು ಒಂದು ಮಿತ್ರ ಕಟ್ಟಿದ್ದೀನಿ ಒಂದು ಬ್ರಿಡ್ಜ್ ಲೆಕ್ಕ ಕಟ್ಟಿದ್ದಾರೆ ಮಾರೆ ದಾದ ದಪ್ಪಡವನ ಅಲ್ಲೇ ಹಾಂ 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 ಅಂಚಾದಪ್ಪು ಅನ್ನ ರೇಷ್ಮಕ್ಕ ಅದು ಆಯರನಾ ಅವು ಆಯರತ ಆಯರತ ಒಂದು ಆಯರ ಹಾಂ ಹಾಂ ತುದೇರ್ದು ಅಂಚು ಪೂರ ಆಯರ ಬಂದು ಪ್ಲೇಸ್ ಬಾರಿ ಶೋಕ್ ಉಂಟು ಪ್ಲೇಸ್ ಬರ್ಬೇಕು ಮರಿಯಲ್ಲಡು ಮುಲ್ಪ ಕಾರ್ದಿ ವರಪ್ಪಚ್ಚಿ ಹಣ ಫುಲ್ ಆದಪ್ಪ ಮುಲ್ಪ ನೀರು ಜಿಂಜಿದು ಪಾಪ ಮುಲ್ಪ ಬರ್ತಿನ ಕಡೆ ಗೋಪಿನ ಕಡೆ ಆಪಚ್ಚಿ ಕಂಡೋಡ್ ಪುರ ನೀರು ಜಿಂಜಿದು ಫುಲ್ ಒಂದು ಆದಪ್ಪ ಮರಿಯಲ್ಲಡು ಬಾರಿ ಬಂಗ ಹಾಕಿ ಮಕ್ಕಳೇ ಅದು ಕಾತುವಲ್ಲೇ ಕಾತುವಲ್ಲೇ ಕಾಲಿಗಲ್ಲ ದಾದಗೆ ಮಕ್ಕು ಬಂಡೆ ಓಡಿಲ್ಲ ದಾದಾ ಮೀನ ಕಿನ್ನಿಲ್ಲ ಶಿಶಿ ಆ ಮೀನ ಕಿನ್ನಿ ಆಗ್ತದೆ ಉಮಿಲ್ದೆ ಆಡಲ್ಲೆಟ್ಟ ಒಂದು ದಿನ ನೀರ ತಂಚಾದ ಅಂದದೆ ಅಕ್ಕೆ ಮೀನ ಕಿನ್ನಿ ಆದು ಕೊಡಿ ಡೌಟ್ ಶೆಡ್ ನಮಗೆ ಉಮಿಲ್ನೆ ಪತ್ವನ ನಾ ಬತ್ತೆ ಒಂದು ಮೆಗ್ಗೆ ಬತ್ತೆ ಕರ್ಲಿ ಪತ್ವ ಮತ್ತೆ ಮೀನ್ದ ಕರ್ಲಿ ಪತ್ವ ಮತ್ತೆ ಮೆಗನಿ ಅಪ್ಪ ನಾಚಿಗೆ ಬೇಪ ಅಂದಾಪೇನು ಗೊತ್ತಜ್ಜಿ ನೀರಂಜಿ ಅಲೆ ಗಾಳ ಪತ್ತ ಅಂತಾರೆ ಗಾಳ ಕಷ್ಟಲೆ ಗಾಳ ಕಷ್ಟಲೆ ಸಮ ಅಲೆ ಅಂಚೂರು ಮಲ್ಲ ಅಲ್ಪರಂಡ ತೆತ್ತನ ತೂಡೆ ಏತು ಮೀನು ತಿಕ್ಕೊಂಡಂದು ತಿಕ್ಕಿ ಬಕ್ಕ ತಿಕ್ಕೊಂಡಂದು ಮನೇಲಿ ಮಿಜಿಮುಲು ಹಾಂ ಅಂದಿಯೇ ಮನವಲ್ಲಿ ಮಿಜಿ ಮಿಜಿ ಅಂತೀನಿ ಅಲ್ಲ ಕಳ್ಳೆ ದನ ಜೊತೆ ಓ ಬಾರಿ ಸತ್ತದ ಮಾರ ಮಕ್ಕಳ ಮಕ್ಕಳ ತಪ್ಪುಮೆ ತಪ್ಪು ತಪ್ಪುಮೆ ಬಾಳೆ ಕೊರು ತಪ್ಪಿ ಎಂಕಲ್ಲ ಅಂಜೆ ಹೀರೋ ಎಂಕಲ್ಲ ಅಂಜೆ ಹೀರೋ ಎಂಕಲ್ಲ ಕುಟುಂಬದ ಮೀನ್ ಕೋರಿದ ಕರ್ಲು ಪುರ ಪತ ಇದೆ ಚೀನ ರಕ್ಕ ಮಾರ ತೂನ ಗೌರು ಅಪ್ಪ ಕೋರಿದ ಕರ್ಲು ಪತ ಇದೆ ಮೆಗ್ಗೆ ಇತ ಮಕ್ಕಳು ಸೆಟ್ ಮಂತಂದಲ್ಲೇರು ಸೆಟ್ ಮಂತರ ದಾಳಿಗೆ ಸೆಟ್ ಮಂತದ ಇದೆ ಇಲ್ಲಾಡು ಇತ ತೂಕ ಮಸ್ತ್ ಮೀನ್ ತಿಕ್ಕುನ ಚಾನ್ಸಸ್ ಉಂಡಿತ್ತೆ ಅಂದ ಅಲ್ಪ ಉಂಡ ಒಯ್ಕಮೆ ತೂಕ ದಾದ ಅಂತ
ಅಲ್ಪ ನೀ ಅಲ್ಪ ಮೆಲ್ಲಕ್ಕೆ ನಿಲ್ಲಪ್ಪು ಅಲ್ಪ ಯಾವ ಮುಲ್ಪೆಂಚೆ ಮುಲ್ಪೆಂಚೆ ಕೊಂಕುಲು ನಾನು ನಬೆ ಕುಡಿದ ಕಾಕ ಅಂಚಿ ದಪ್ಪನ ಪುಜಾ ಅನ್ನ ಅಂಚಿ ದಪ್ಪನ ಮುಲ್ಪ ಬಚ್ಚೆ ಸಿ ಗಲೀಜುಂಡು ಮಿಂದ ರಾಸಿ ನೀ ಅಲ್ಪ ಅಲ್ಪ ಅಂತೋಡ ಅತ ಮುಲ್ಪೆಂಚೆ ಕೊಂಕುಲು ನಮೂನು ಚೆಕ್ ಮೇಲ್ಗಡೆ ಆಂಟ ಬೇರೆ ಬಿಟ್ಟು ಅದಾ ಒಡೆ ಕೈಗೆಲ್ಲ ನೈಟೊಂದು ಪಕ್ಕೆ ಬಾರಿ ಶಾರ್ಪ್ ಉಂಟು ಹಾಡಿಯರ ಇತ್ತ ಒಂಜಿ ಬಾರಿ ಮಲ್ಲ ಮೀನು ತಿಕ್ಕನ ಚಾನ್ಸಸ್ ಉಂಟು ಐತೆ ತಿಮಿಂಗಿಲ ತಿಕ್ಕನ ಚಾನ್ಸಸ್ ಉಂಟು ಮಸಾಲೆ ಮಸಾಲೆ ಎಲ್ಲ ಉಪ್ಪು ಮೇಲೆ ಇಟ್ಟು ಬಂದ್ರೆ ಅಪ್ಪುಜಿ ಪಾರ್ದೆ ಹುಡುಕ ನಾನು ಲಕ್ಕ ಉಂಟು ಧನ್ಯ ಅಲ್ಪ ಮೀನು ಇದ್ದಿದ್ದು ನನ್ನ ಮಾರೆ ಇಂಟು ಅವೇ ಪಂಡೆ ಅಲ್ಪ ತಿಕ್ಕೊಂಡು ಅಲ್ಪ ಕಜಾವದ ರಾಸಿ ಉಂಟು ಅದನ್ನು ತಿಕ್ಕೊಂಡ್ಕೊಳ್ಳು ಉಂಟೆ ಮೀನು ಪಾಡ್ರೆ ಕೋರಿದ ಕರ್ಲಿಕ್ಕದ ಇದು ತೂನಗ ವಾಸನೆ ಎಂಚಾರ್ತೀನಿ ಕಕ್ಕರ ಹಾಕೊಂಡು ಬನ್ನಿ ಅಯ್ಯೋ ಶಟ್ ಎದ್ದಿದ್ದ ತಿರ್ಕೊಂಡು ಎದ್ದಿದ್ದೆ ಕೋಪನ್ ಒಂದು ಹಂಚು ಬಲೆ ನಾವು ಹಂಚನೆ ತಿರ್ಕೊಂಡು ನಮ್ಮ ಕೀಳ್ಕೊಡ್ಲೆಕ್ಕ ಅಯ್ಯೋ ಇಂಚು ಬರೋಡು ಇಂಚು ಅತ್ತೆ ನಿಜವಾದ ಅಲ್ಪ ದಪ್ಪದ ಹಾಪುಂಗೆ ಪಾಠ ಅಲ್ಪ ಉಪ್ಪು ಅಲ್ಪ ದಪ್ಪದು ಮುಲ್ಪ ಏನಾಗಿದ್ದ ಬಂಗಾನೆ ಹಾಕುತ್ತಲ್ಲ ಇಂಚು ಉಂಪ ಅನ್ ಮಾಡ್ತಾನೆ ಮುಲ್ಪ ಕೊಂಪು ಏತು ನಿಮ್ಮ ಮೀನಪ್ಪು ಮುಚ್ಚು ಮುಚ್ಚು ಮಾಡಿದೆ ಇಂಚು ಕೊಡಿ ಹಾಕು ನಾನು ತಟ್ಟರೆ ದಾದೆ ಅತ್ತ ಮುಲ್ಪ ತಿರ್ತು ಅವೇ ಎಲ್ಲ ಬಂತೀವಿ ಅಂಚನ ಬೊಚ್ಚ ಆಯ್ತಾ ಮೀನು ಬೊಚ್ಚು ಬೊಚ್ಚು ಮೀನು ಬೊಚ್ಚ ಅಂಚನ ಬಚ್ಚೆ ಮೂಲಿ ತೂಕ ಏತಿಕ್ಕು ತೂಕ ಮುಲ್ಪ ನೆಚ್ಚ ತಿಕ್ಕೊಂಡ್ಕೊಳ್ಳೋಡು ಅವೇನೆ ಕರಿಂಚು ಪಾತಿರ್ನಕ ಅವ ಆಪಜಿದ ಅಲ್ಪ ಪಾಮಾಗಿ ತೋಜು ನಿಂಕ ಕನಕ ಬಿದ್ದಡ ಆತೈತೆ ಐತೆ ಕರ್ಲೆ ಎಟ್ಲ ಉಂಡತ ಮಾರ ಎದಪ್ಪುಂದಾಯಿ ಕೂಡ ಬೇರಿ ಆಯ್ತು ಗೊತ್ತಿನಾಯಿ ಕರ್ಲೆ ಬತ್ತಲ್ಲ ಯಾಪತ್ತನ ವಾಸನೆ ಅವು ಅಲ್ಪ ಪಾಂಡಲ್ಲ ಆತಿಂದೆ ಒಡೆಗೆ ಮಾರ ಎದಪ್ಪುನು ಅಲ್ಪನಾ ಯಾನ ಇರ್ಕೊಚ್ಚಿ ಆಮೇಲೆ ಒಂದು ನೀರು ತಿಂದ್ರೆ ಆಸೆ ಉಂದಾಪನ ಸಿ ಎಂಕೂರು ಹಾಪನ ಮಾರಕ್ಕ ಯಾನ ಕಾತ ಮೆತ್ತುಕೊಳ್ಳಚ್ಚಿ ಮಾರ ಆಂಡಲ್ಲ ಸ್ವಲ್ಪ ಮೀನು ಇದ್ದಿಂದೆ ಎಲ್ಲ ತರು ತಿಕ್ಕು ಮಾತ್ರ ನಿಕಲೆ ಗ್ಯಾರಂಟಿ ಹತ್ತ ಆರ್ ನನಗೆ ಖುಷಿ ಇಂಡಿಗೆ ತಾರೀಕ ಮೀನು ಬರ್ತನ ಚಿಕನ್ ಎಲ್ಲ ತರು ಸರ್ಬಿದುಲೆ ಐಕ್ಲೆ ಅಲ್ಲಿ ಅಲ್ಪ ಉಂಟು ತರು ಪ್ಲಾಸ್ಟಿಕ್ ಮೀನು ಮುಂಚೆ ನಂಗೆ ಫೋನ್ ಮಾಡ ಸ್ವಲ್ಪ ತಿಕ್ಕು ಯಾನು ಅಲ್ಪ ಉಂಟು
ಉಳ್ಳಿತ ಗಾಲ ಬಗ್ಗದುಂಡು ಅಯ್ಯೋ ಶೆಟ್ ಮಲ್ಲ ಮೀನು ಅಂದು ಮಾರೆ ಮಾರೆ ಅವೈಕ್ ನಾಟು ಜಂದಿಯೇ ಒಲ್ಲ ಸಂಗೀಸ್ ಗಟ್ಟುಂಡು ಅವೇ ಕಟ್ಟಾಂಡ್ ಮಾರೆ ಆತು ಮಲ್ಲ ಮೀನು ಇತ್ತಿನದಾದನ ಪೋಂಡತ ಕಾತು ಇದಾದವನಿಗೆ ಸಮ ತೂವರಪ್ಪಜ ಚೆಕ್ ಅತ ಮೀನು ಅದಪ್ಪ ಅತ ಕಲ್ಲು ತಿಕ್ಕೊಂಗುಂದ ಶೆಟ್ ಅಂಡ ಅವಲೆತ್ತ ಸೈವೆ ಅತೆ ಅಂದ ತಿಕ್ಕೊಂಕುಲ್ದನತ ಶೇ ಕುಡೊಂಜಿ ಕಂದ ಜಾರೇರ ಅವು ಏತ್ ಕಟ್ಟುಂಡಲ್ಲ ಆತೆ ഞാൻ കട്ടത് ಅವು ಐಕ್ ಒಂಜಿ ಕ್ಲಿಪ್ ದ ಲೆಕ್ಕ ಎತ್ತನತೆ ಐಕ್ ಪಾರ್ದೆ ಕಟ್ಟರೆ ಅವು ನಿಜಾದ ಅವು ಕ್ಲಿಪ್ ಯೂಸ್ ಮಲ್ಪರಂಡು ಬಾರಿ ಬಣ್ಣ ಬರಂದಿಲ್ಲ ಕರ್ಲೆ ಬತ್ತನ ಖಾಲಿ ಅತಿ ಏತಿ ಬತ್ತನ ಅಂದು ಸಿ ಇಕ್ಕಿನ ಹೆಜ್ಜೆ ಮೀನು ಕರ್ಲೆ ಪಾದಿನ ಕರ್ಲೆ ಬತ್ತನ ಸೀದಾ ಪಿರ ಪೋಪಿನಡ್ಡೆ ನಾನು ಓಲಾಂಡ ತಿಕ್ಕೊಂಡದು ಅವಳೆ ಪಾಡೋದು ಅಯ್ಯ ನರಕ್ಕ ತಿಕ್ಕು ಪೈ ಬೂಂಡ ಆತುಂಡು ಬಾರಿ ಮೀನು ತಿಕ್ಕು ಲೆಕ್ಕ ಈ ಡೊಂಬು ಸಾಕನ್ ಮಾರೆ ಹೆಂಗೆ ಔಟವು ತಿಕ್ಕುನ ಅಲ್ಲ ಕಲ್ಲು ತಿಂಪಿನಲ್ಲ ಮೀನು ಅಲ್ಲ ತಿತ್ತು ಬಿಡ್ತೀನಿ ಅಂತ ತಿಂಪಿನಿ ಕಿಮ್ಮಿಲ್ಲಲ್ಲ ಅವಳು ಕೊಂತಿನಲ್ಲಿ ಅಂಚೆದು ಅಂದವೇ ಅವು ಮಿಡ್ಲಡಲ್ಲ ಉಪ್ಪು చాలా ప్రయోజన నేను ఇంకో ఇల్లు ఆపిదాడు బాయ్ ఇల్లు ఆపిదాడు బాగా బుద్ధి అవుతుంది ఒక్కడే దాయి నేను తిక్కులే కదా వచ్చి ప్లీజ్ మాట్లాడే సబ్స్క్రైబ్ ಮಾಡ್ತೀನಿ ಲೈಕ್ ಮಾಡ್ತೀನಿ ಸಬ್ಸ್ಕ್ರೈಬ್ ಮಾಡ್ತೀನಿ ಬಾಯ್ నేను ಮೀನು ತಿಕ್ಕಲೇ కదా వచ్చి ఇంకో ఇల్లు ఆపోండిಲ್ಲ ತಿಕ್ಕಂಡ ನೆಕ್ಸ್ಟ್ ಹೋಗಿ ದೇವರೇ ನೀರು ಪಾಡ್ನಗಾಲ ಮರಕ್ಕೆ ಹೊತ್ತಿಕೊಂಡು ನಾನೈತೆ ಒಂದಿ ಅಂತ ಆಪು ಜಂಬೆಪ್ಪಾರೆ ಆಪು ಜಾಪು ನನ್ನ ತೂಕ ನೆಕ್ಸ್ಟ್ ಹೋಲಂಡಲ್ಲ ತಿಕ್ಕಂಡ ಬಾಯ್